ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 15/16/23 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಮಧುರ ಜೋಕುಲೆ ಇಂದು ಮಲ್ತದು ಮಲ್ತಿನ ಅನಾದಿ ಡ್ರಾಮಾ ಆದುಂಡು. ಈ ಡ್ರಾಮುಡು ಪ್ರತಿಯೊರಿ ಪಾತ್ರಧಾರಿನ ಪಾತ್ರಳ ನಿಶ್ಚಿತವಾದುಂಡು. ಮೋಕ್ಷ ಏರಿಗ್ಲ ತಿಕ್ಕೆರೆ ಸಾಧ್ಯಜ್ಜಿ. ಪ್ರಶ್ನೆ: ಶಿವಬಾಬಾ ಅಶರೀರಿಯಾದುಳ್ಳಿರು ಆರು ಶರೀರುಡು ದಯಗಾದು ಬರ್ಪಿರು ವಾಕಾರ್ಯ ಮಲ್ಪಿರು ಬೊಕ್ಕ ಒಯ್ನು ಮಲ್ಪುಜಿರು. ಉತ್ತರ: ಬಾಬಾ ತಿರಿಪೇರು ಜೋಕುಲು ಯಾನಿ ಶರೀರುಡು ನಿಕ್ಲಿಗ್ ಕೇವಲ ಮುರುಳಿನ ಪಂಡ್ರೆ ಬರ್ಪೆ. ಯಾನು ಮುರುಳಿನ ಪನ್ಪುನ ಕಾರ್ಯ ಮಾತ್ರ ಮಲ್ಪೆ. ಯಾನು ತಿನ್ಪೇರೆ ಅಥವಾ ತಿನಿಯರೆ ಪರ್ರೆ ಬರ್ಪುಜಿ. ಯಾನು ಹೊಸ ರಾಜಧಾನಿನ ಕೊರ್ರೆ ಬರ್ಪೆ. ಬಾಕಿ ಸ್ವಾದುನು ಬೆರ್ನ ಆತ್ಮ ದೆತ್ತನುಂಡು ಪಂಡ ಬ್ರಹ್ಮ ಬಾಬನ. ಗೀತೆ. ಆಕಾಶ ಸಿಂಹಾಸನನು ಬುಡ್ದು ಬಲೆ. ಓಂ ಶಾಂತಿ. ನಿಕ್ಲಿಗ್ ಸಂಬಂಧ ಉಪ್ಪುನಂಚಿನ ಪದ್ಯನೇ ಪಾಡೋಡಾತಲು. ಆಕಾಶಡು ಒವ್ವೇ ಸಿಂಹಾಸನ ಇಜ್ಜಿ. ಆಕಾಶ ಪಂದು ತತ್ವಗು ಪನೋಡಾಪನು. ಬಾಕಿ ಆಕಾಶಡು ಒವ್ವೇ ಸಿಂಹಾಸನ ಇಜ್ಜಿ. ಪರಮಪಿತ ಪರಮಾತ್ಮ ಈ ಆಕಾಶದ ಸಿಂಹಾಸನದ ಮಿತ್ತು ಉಪ್ಪುಜೇರು. ಬಾಬಾ ಜೋಕ್ಲಿಗ್ ತೆರಿಪೇರು ಯಾನು ಪರಮಪಿತ ಪರಮಾತ್ಮ ಅಂಚನೆ ಈರು ನಿಕುಲು ಜೋಕುಲು ಈರು ಆತ್ಮ ಆದುಲ್ಲೆರು. ರಡ್ಡು ಜನ್ಲ ಸಹ ಈ ಸೂರ್ಯ ಚಂದ್ರ ನಕ್ಷತ್ರೋಡ್ದುಲ ದೂರೊಪ್ಪುವ ಐಕ್ ಮೂಲವತನ ಪಂದು ಪನೋಡಾಪುಂಡು. ಎಂಚ ಈ ಆಕಾಶಡು ಸೂರ್ಯ ಚಂದ್ರ ನಕ್ಷತ್ರಳುಂಡು ಅಂಚನೆ ವೃಕ್ಷದ ರೀತಿಡು ಮಹಾತತ್ವಲ ಸಹ ಆತ್ಮಲುಪ್ಪೇರು. ಎಂಚ ನಕ್ಷತ್ರಳು ಆಕಾಶದ ಮಿತ್ತು ಉಂತುದುಂಡು ಒವ್ವೇ ವಸ್ತುದ ಆಧಾರ ಇಜ್ಜಿ. ಎಂಕುಲ ಆತ್ಮಲು ಬೊಕ್ಕ ಪರಮಾತ್ಮ ಬಾಬಾ ಎಂಕುಲು ಮಾತೆರ್ಲ ಮಹಾತತ್ವಡು ಉಪ್ಪುವ. ನಕ್ಷತ್ರ ರೂಪೊಡೆ ಉಪ್ಪುನವು. ಜ್ಞಾನ ಸೂರ್ಯ ಜ್ಞಾನ ಚಂದ್ರಮ ಜ್ಞಾನ ನಕ್ಷತ್ರಲು ಇತ್ತೆ ಇಂದು ಅಂತೂ ತಿರಿಪೋಡಾಪುಂಡು. ಏಪ ಮಸ್ತ್ ದುಃಖ ಆದುಪ್ಪುಂಡು ಅಪಗ ಯಾನು ಬರ್ಪೆ. ಪರತಿನ ಖಂಡಿತ ಪೊಸತಾದು ಮಲ್ಪೊಡು. ಪರತೆಟು ದುಃಖ ಆದುಪ್ಪುಂಡು. ಕಲಿಯುಗೊಟ್ಟು ಮಸ್ತ್ ದುಃಖ ಉಂಡು. ಸ್ವರ್ಗೊಡು ಸುಖನೇ ಸುಖ. ಕುಡ ಯಾನು ಬತದು ಸಹಜ ಜ್ಞಾನ ಅಂಚನೆ ಸಹಜ ರಾಜಯೋಗನು ಕಲ್ಪವಡಾಪುಂಡು. ಮಾತೆರ್ಲ ಲೆಪ್ಪೇರು. ಕೃಷ್ಣನು ಸಿಂಹಾಸನನು ಬುಡ್ದು ಬಲ ಪಂದು ಪನ್ಪುಜೇರು. ಕೃಷ್ಣಗ್ ಸಿಂಹಾಸನ ಪನ್ಪುನ ಅಕ್ಷರ ಶೋಭಿಸುಜಿ. ಕೃಷ್ಣ ರಾಜಕುಮಾರ ಅತ್ತೆ. ರಾಜ ಗದ್ದುಗೆ ತಿಕ್ಕಿಯೊಕ್ಕ ಸಿಂಹಾಸನ ಪಂದು ಪನೊಲಿ. ಇಲ್ಯ ಬಾಲೆನು ಬಾಬನ ಜಕೆಲಿಡು ಅತ್ತಂಡ ಅಪ್ಪನ ಜಕೆಲಿಡು ಅತ್ತಂಡ ಬರಿಟು ಕುಲ್ಲವಲಿ. ಐದವರ ಬಾಬಾ ಪನ್ಪೇರು ಆತ್ಮ ಮೂಲ ಒತ್ತನುಡು ನಕ್ಷತ್ರದ ರೂಪೊಡುಪ್ಪುಂಡು. ಕುಡ ಅಲ್ಪೊರ್ದು ನಂಬರ್ ವಾರಾದು ಬರೊಂದುಪ್ಪುಂಡು. ನಕ್ಷತ್ರಳು ಎಂಚ ಬೂರುಂಡು ಪನ್ಪುನೇನು ತುಜ್ಪವರತ್ತೆ. ಅಲ್ಪೊರ್ದು ಆತ್ಮ ಸೀದ ಗರ್ಭೊಡು ಪೋಪುಂಡು. ಇಂದೆನು ಎಡ್ಡೆ ನೆನಪುದಿ ಒಳ್ಳೆ. ಪ್ರತಿಯೊಂಜ ಆತ್ಮ ಸತೋ ರಜೋ ತಮೋಡು ಬರೋಡೆ ಆಪುಂಡು. ಎಂಚ ಸುರುಕು ಲಕ್ಷ್ಮೀನಾರಾಯಣರು ಬರ್ಪೇರು. ಅಕುಲು ಸತೋ ರಜೋ ಸ್ಥಿತಿನು ಪಾರಾವಡಾಪುಂಡು. ಪುನರ್ಜನ್ಮನು ಪಡೆಯುಂದು ತಮೋ ಪ್ರಧಾನ ಸ್ಥಿತಿನು ಪಡೆಯೊಡಾಪುಂಡು. ಪ್ರತಿಯೊರಿಯರ್ನಲ ಅವೇ ರೀತಿ ಆಪುಂಡು. ಪಿರ ತಿರುಗುದು ಪಾಯರ ಸಾಧ್ಯಜ್ಜಿ. ಇಬ್ರಾಹಿಂ ಬುದ್ಧ ಬರ್ಪೇರು. ಅಕುಲ ಸಹ ಸತೋ ರಜೋ ತಮೋರ್ದು ದುಂಬು ಪೋಡು ಪುನರ್ಜನ್ಮನು ಪಡೆಯೋಡು. ದ್ವಾಪರಡು ಧರ್ಮಸ್ಥಾಪಕರು ಬರ್ಪೇರು. ಅಲ್ಪೊರ್ದು ಪುನರ್ಜನ್ಮ ಶುರು ಆಪುಂಡು. ಐರ್ದು ಬೊಕ್ಕ ತಮೋ ಪ್ರಧಾನ ಆಪುಂಡು. ಇತ್ತೆ ಅಕಲ್ನ ಸದ್ಗತಿನು ಏರು ಮಲ್ಪುನವು. ಸದ್ಗತಿದಾತ ಶಿವ ಒರಿಯೇ ಆದುಲ್ಲೇರು. ಮಾತೆರ್ನಲ ಸದ್ಗತಿನು ಮಲ್ಪೆರೆ ಯಾನೇ ಬರೋಡಾಪುಂಡು. ಎನ್ನಂಚ ಕೆಲಸನು ಬೇತೆ ಏರ್ಲ ಮಲ್ಪೆರೆ ಸಾಧ್ಯಜ್ಜಿ. ಯಾನು ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ಪೆ. ನಿಕ್ಲಿಗ್ ರಾಜಯೋಗನು ಕಲ್ಪವೊಂದುಲ್ಲೆ. ಗತಿ ಅಂಚನೆ ಸದ್ಗತಿದಾತ ಯಾನ ಆದುಲ್ಲೆ. ಏಪ ನಿಕುಲು ಪವಿತ್ರ ಆದು ಪೊರ ಅಪಗ ಕುಡ ಯಾನು ಪಿರ ತಿರುಗುದು ಲೆತೊಂದು ಪೋಪೆ. ನಿಕಲ್ನ ಸದ್ಗತಿಲ ಸಹ ಮಲ್ಪೆ. ನಿಕಲ್ನ ಜೊತೆ ಏರು ಮಸ್ತ್ ಧರ್ಮದಕುಲುಲ್ಲೆರು. ಆ ಧರ್ಮ ಸ್ಥಾಪಕ ಸಹಿತ ಮಾತೆರ್ನಲ ಉದ್ಧಾರ ಮಲ್ಪೆ. ನಿಕಲಿನ ಜ್ಞಾನದು ಶೃಂಗಾರ ಮಲ್ತದು ಸ್ವರ್ಗದ ಮಾಲೀಕ ಲಕ್ಷ್ಮಿ ಅತ್ತಂಡ ನಾರಾಯಣ ಅದು ವರಿಸರೆ ಯೋಗ್ಯ ಅದು ಮಲ್ಪೆ. ಕುಡ ನಿಕಲಿನ ಪಿರ ತಿರುಗುದು ಲೆತೊಂದು ಪೋಪೆ. ಮಾತೆರ್ನಲ ಸುರುಕು ಮುಕ್ತಿಧಾಮಗು ಕಡಪುಡುವೆ. ಮಾತೆರ್ನಲ ಸದ್ಗತಿದಾತ ಅಂತೂ ಆದುಲ್ಲೆ. ಬೇತೆ ಧರ್ಮ ಸ್ಥಾಪಕರು ಏರು ಬರ್ಪೇರು ಅಕುಲು ಸದ್ಗತಿನು ಮಲ್ಪುಜೇರು.
ಅಕುಲು ಕೇವಲ ತಮ್ಮ ಧರ್ಮ ಸ್ಥಾಪನೆಯನ್ನು ಮಲ್ಪೇರು. ಐನು ವೃದ್ಧಿ ಮಲ್ಪೆರೆ ಸುರು ಮಲ್ಪೇರು. ತಮ್ಮ ಧರ್ಮಡು ಪುನರ್ಜನ್ಮನು ಪಡೆಯೊಂದು ಸತೋ ರಜೋ ತಮ್ಮಡು ಬರ್ಪೇರು. ಇತ್ತೆ ಮಾತೆರ್ಲ ತಮೋ ಪ್ರಧಾನ ಆದುರ್ಲೇರು. ಇತ್ತೆ ಮೇರೆ ಮಕ್ಕಳೇನ ಸತೋ ಪ್ರಧಾನ ಪಾವನಾದ ಏರು ಮಲ್ಪೇರು. ಬಾಬನೇ ಸ್ವಯಂ ಕುಳಿದು ಜೋಕ್ಲೆಗೆ ತೆರಿಪವೇರು. ಭಗವಂತೆ ಬತ್ತದು ಸರ್ವೇರ್ನ ಸದ್ಗತಿನ ಮಲ್ಪೇರು. ಭಾರತನು ಸ್ವರ್ಗವಾದುಲ ಮಲ್ಪೇರು. ಜೀವನ್ ಮುಕ್ತಿಗಾದ ರಾಜಯೋಗನು ಕಲ್ಪವೇರು. ಆಯ್ನೆಡ್ದವರ ಬಾಬಾಗೆ ಈ ತೊಂಜಿ ಮಹಿಮೆ ಉಂಡು. ಗೀತೆ ಸರ್ವಶಾಸ್ತ್ರಮಯ ಶಿರೋಮಣಿ ಆದುಂಡು. ಅಂಡ ಕೃಷ್ಣನ ಪುದರ್ನು ಬರೆದಿನೆಡ್ದವರ ಭಗವಂತನ ಮರೆತು ಭಗವಂತನ ಪುದರ್ನ ಮರೆತು ಬಿಡ್ತೇರು. ಭಗವಂತೆ ಮಾತೆರ್ನಲ ಸದ್ಗತಿದಾತ ಆದುಲ್ಲೇರು. ಆಯ್ನೆಡ್ದವರ ಗೀತೆ ಎಲ್ಲ ಸರ್ವ ಧರ್ಮದಕಲ್ನ ಧರ್ಮಶಾಸ್ತ್ರವಾದುಂಡು. ಮಾತೆರ್ಲ ಹಿಂದೆನು ಒತ್ತು ನೋಡು. ಸದ್ಗತಿದ ಶಾಸ್ತ್ರ ಬೇತೆ ಓಲ ಇಜ್ಜಿ. ಸದ್ಗತಿನು ಕೊರುಪುನಾರು ಒರಿಯಾದುಲ್ಲೇರು. ಆರ್ನವೇ ಗೀತೆಯಾದುಂಡು. ಎಂಕುಲು ಜೋಕ್ಲಿಗೆ ಸದ್ಗತಿದ ಜ್ಞಾನನು ಕೊರೊಂದುಲ್ಲೇರು. ಗೀತೆಡು ಶಿವನ ಪುದರ್ ಇತ್ತಿನೇ ಮಾತ ಧರ್ಮದಕಲೆಗ್ಲ ಇಂದುಯೇ ಶಾಸ್ತ್ರವಾದಿತ್ತಂಡು. ಬಾಬಾ ಮಾತೆರೆಗ್ಲ ಪನ್ಪೇರು ಸ್ವಯಂನು ಆತ್ಮ ಬಂದು ತೆರೆದು ಎನ್ನ ಜೊತೆ ಯೋಗನು ಜೋಡಿಸಲೆ. ಅಪಗ ವಿಕರ್ಮ ವಿನಾಶ ಆಪುಂಡು. ಅಂಚನೆ ನಿಕುಲು ಎನ್ನ ಧಾಮಗು ಬರ್ಪರು. ಸರ್ವ ಧರ್ಮದಕಲ್ನ ಸದ್ಗತಿನು ಯಾನೆ ಮಲ್ಪುವೆ. ಬೇತೆಕುಲು ತನ್ನ ಧರ್ಮ ಸ್ಥಾಪನೆಯನ್ನು ಮಲ್ಪೆರೆ ಬರ್ಪೇರು. ಮನುಷ್ಯರು ಮೋಕ್ಷ ತಿಕ್ಕುಜೆ ಪಂದು ಕೇನುವೆರು. ಬಾಬಾ ತೆರಿಪೇರು ಇಜ್ಜಿ. ಏರು ಮಾತ ಆತ್ಮಲುಲ್ಲೇರು ಮಾತೆರ್ನಲ ಪಾತ್ರ ಡ್ರಾಮಡು ನಿಶ್ಚಿತವಾದುಂಡು. ಏರ್ನ ಪಾತ್ರಲ ಬದಲಾವಣೆಯರ ಸಾಧ್ಯ ಇಜ್ಜಿ. ಪ್ರತಿ ವರ್ಲ ಪೂರ್ಣ ಪಾತ್ರದ ಅನಾದಿ ಡ್ರಾಮ ಮಲ್ತದಿಡು. ಡ್ರಾಮ ಅನಾದಿ ಆದುಂಡು. ಆಯ್ತ ಆದಿ ಮಧ್ಯ ಅಂತ್ಯ ಇಜ್ಜಿ. ಸೃಷ್ಟಿದ ಆದಿ ಸತ್ಯಯುಗಕ್ಕೂ ಪನೋಡಾಪುಂಡು. ಅಂಚನೆ ಅಂತ್ಯ ಪಂದು ಕಲಿಯುಗಕ್ಕೂ ಪನೋಡಾಪುಂಡು. ಬಾಕಿ ಡ್ರಾಮದ ಆದಿ ಅಂತ್ಯ ಇಜ್ಜಿ. ಡ್ರಾಮ ಏ ಪಾಂಡು ಇಂದೆನು ಪಣಿಯರ ಸಾಧ್ಯ ಇಜ್ಜಿ. ಆ ಪ್ರಶ್ನೆನೇ ಬರ್ಪುಜಿ. ಬಾಬಾ ತೆರಿಪದಿರು ಬೇತೆ ಓ ಮಾತ ಶಾಸ್ತ್ರ ಉಂಡು. ಐದು ಪ್ರತಿಯೊರ್ಲ ಬತ್ತದು ತಮ್ಮ ಧರ್ಮನು ಸ್ಥಾಪನೆ ಮಲ್ತದೇರು. ಸದ್ಗತಿ ಮಲ್ತಿಜಿರು. ಆರು ಅಕುಲು ಧರ್ಮ ಸ್ಥಾಪನೆ ಮಲ್ಪೇರು. ಅಕಲ್ನ ಪಿರವಡು ವೃದ್ಧಿ ಆಪುಂಡು. ಏತೊಂಜಿ ಗುಹ್ಯ ವಿಚಾರಲುಂಡು. ಪ್ರಬಂಧನು ಬರೆಪುನಂಚ ಉಂಡು. ಮುಲ್ಪ ಸುಳ್ಳುದ ಪಾತೆರೆಜ್ಜಿ. ಇಂದು ಸೋಳು ಗೆಳುವುದ ಡ್ರಾಮ ಆದುಂಡು. ಸತ್ಯಗೊಟ್ಟು ಪರಮಾತ್ಮನು ನೆನಪು ಮಲ್ಪನ ಅವಶ್ಯಕತೆ ಇಜ್ಜಿ. ಪರಮಾತ್ಮನು ನೆನಪು ಮಲ್ತರಡ ಐದು ಬೊಕ್ಕ ಎಂಕುಲು ಬ್ರಾಹ್ಮಣರ್ಲ ಅಕುಲು ರಚನೆ ಮಲ್ಪೇರು ಪನ್ಪುನ ಪಾತೆರನ್ನು ತೆರೆಯುನುಡಾಪುಂಡು. ಯಾನು ರಚಯಿತ ಆದುಲ್ಲೆ ಪನ್ಪುನೇನು ನಿಕ್ಲೆಗ್ ಎದುರುಡು ಪನ್ಪೇರು. ಇಂದು ಬ್ರಾಹ್ಮಣರ್ನ ಸಂಗಮದ ಹೊಸ ಜಗತ್ತಾದುಂಡು. ಶಿಕೆನು ಏರು ತೆರೆಯೊಂದಿಜಿರು. ವಿರಾಟ ರೂಪನು ಮಲ್ಪೇರು. ಐಟು ದೇವತಾ ಕ್ಷತ್ರಿಯ ವೈಶ್ಯ ಶೂದ್ರ ಎಂದು ಹಂಚಿಪವೇರು. ಬ್ರಾಹ್ಮಣರನ್ನು ಮರೆತು ಪೋತೇರು. ಸತ್ಯಯುಗೊಟ್ಟು ದೇವತೆಲು ಕಲಿಯುಗೊಟ್ಟು ಶೂದ್ರರು ಸಂಗಮಯೋಗಿ ಬ್ರಾಹ್ಮಣರನ್ನು ತೆರೆಯೊಂದನೇ ಇಜ್ಜಿ. ಈ ರಹಸ್ಯನು ಬಾಬನೇ ಬತ್ತದು ತೆರಿಪವೇರು. ಬಾಬಾ ಪನ್ಪೇರು ಪವಿತ್ರತೆದ ವಿನಃ ಏಪಲ ಧಾರಣೆಯರ ಸಾಧ್ಯ ಇಜ್ಜಿ. ಏತೊಂಜಿ ವೇದ ಶಾಸ್ತ್ರಳುಂಡು. ಮಂದಿರೊಡ್ದು ಚಿತ್ರನು ದೆದದು ಪರಿಕ್ರಮಣ ಮಲ್ಪುಲೆ. ಕುಡ ಮಂದಿರೋಗು ದೆತೊಂದು ಪೋಪೇರು. ಬಾಬಾ ಅನುಭವಿಯಾದುಲ್ಲೇರು. ಶಾಸ್ತ್ರೊಡ್ದು ಗಾಡಿನ ಜಿಂಜ ಒಂದು ಪರಿಕ್ರಮಣ ಮಲ್ಪೇರು. ಅಂಚನೆ ದೇವತೆಲ್ನ ಚಿತ್ರನ ಸಹ ಗಾಡಿಡು ಇದ್ದಿ ಒಂದು ಪರಿಕ್ರಮಣ ಮಲ್ಪೇರು. ಇನ್ನು ಮಾತಲ ಭಕ್ತಿ ಮಾರ್ಗವಾದುಂಡು. ನಿಕುಲು ಶಿವಶಕ್ತಿಯಾದುಲ್ಲರು. ನಿಕುಲು ಪೂರ್ಣ ವಿಶ್ವದ ಸದ್ಗತಿನ ಮಲ್ಪರು. ಅಂಡ ದಿಲ್ವಾಡ ಮಂದಿರ ಮೊಕಲ್ನನೆ ನೆನಪಾರ್ತಾದುಂಡು ಪಣದು ಏರುಗ್ಲ ಗೊತ್ತಿಜ್ಜಿ. ಇಂಚಿನ ಮಂದಿರ ಒಲ್ಪಲ ಇಜ್ಜಿ. ಜಗದಂಬೆ ಉಳ್ಳೇರು. ಶಿವಬಾಬಾ ಉಳ್ಳೇರು. ಎತ್ತರದ ಸ್ಥಾನಡು ಶಕ್ತಿಯರನು ದೀತೆರು. ಭಕ್ತಿ ಮಾರ್ಗಡು ಕೂಡ ಅಂಚಿನ ಮಂದಿರನು ಮಲ್ಪೇರು. ಕೂಡ ವಿನಾಶ ಆಪುಂಡು ಅಪಗ ಇನ್ನು ಮಾತಲ ಸಮಾಪ್ತಿ ಆಪುಂಡು. ಸತ್ಯಗೊಟ್ಟು ಒವ್ವೆ ಮಂದಿರಳು ಒಪ್ಪುಜಿ. ಇನ್ನು ಮಾತಲ ಭಕ್ತಿ ಮಾರ್ಗದ ವಿಸ್ತಾರವಾದುಂಡು. ಜ್ಞಾನ ಮಾರ್ಗಡು ಶಾಂತ ಆದುಪ್ಪೋಡು. ಒರಿ ಶಿವಬಾಬನು ನೆನಪು ಮಲ್ಪೋಡು. ಶಿವಬಾಬನು ಮರೆತದು ಬೇತಕ್ಲೆ ನೆನಪು ಮಲ್ತರಡ ಅಂತಿಮೋಡು ಫೇಲ್ ಆಪರು. ಫೇಲ್ ಆಯರಬಲ್ಲಿ ಮನುಷ್ಯರು ಸೈಪುನ ಸಮಯಡು ಅಕ್ಲಿಗೆ ರಾಮ ರಾಮ ಪಂದು ಪನ್ಲೆ ಪನ್ಪೇರು. ಅಂಡ ಆ ರೀತಿ ನೆನಪು ಬರಪುಜಿ. ಅಂಡಲ ಸಹ ಗಾಯನ ಉಂಡು. ಅಂತ್ಯಕಾಲುಡು ಏರು ನಾರಾಯಣನ ಸ್ಮರಣೆ ಮಲ್ಪೆರೋ ಈ ಪಾತೆರ ಈ ಸಮಯದಾದುಂಡು. ಬಿದಿರದ ಕಾಡುಗು ಸೂಬೂರುಂಡು. ಅಂತ್ಯಕಾಲುಡು ಏರು ನಾರಾಯಣನ ಸ್ಮರಣೆ ಮಲ್ಪೇರು. ಖಂಡಿತ ಇತ್ತೆ ಅಕ್ಲೆಗ್
ಗೊತ್ತುಂಡು. ಅತಂಡ ಖಂಡಿತ ನಿಕ್ಲೆಗ್ ಗೊತ್ತುಂಡು. ಎಂಕುಲು ನಾರಾಯಣ ಅತ್ತಂಡ ಲಕ್ಷ್ಮಿನ ವರಿಸವ ಸ್ವರ್ಗಗಾದ ತಯರು ಅವೊಂದುಂಡೆಲು ಬಾಬನ ವಿನಃ ಬೇತೇರ್ಲ ಈ ಜ್ಞಾನನು ಕೊರ್ರೆ ಸಾಧ್ಯಜ್ಜಿ. ಈ ಬಾಬಾ ಸಹ ಪನ್ಪೇರು ಇತ್ತೆ ಎಂಕಲೆಗ್ ಶಿವಬಾಬಾ ಪನ್ಪೇರು ಪಂದು ಇಂದಕ್ಕೆ ಶಕ್ತಿ ಸೇನೆ ಅತ್ತಂಡ ಪಾಂಡವ ಸೇನೆ ಪನೋಡಾಪುನು ಮಹಾರಥಿಲೆಗ್ ಪಾಂಡವೇರು ಪನ್ಪುನ ಪುದರುಂಡು. ಶಕ್ತಿಯರ್ನ ಸವಾರಿನು ಸಿಂಹದ ಮಿತ್ತು ತೊಜಿಪವೇರು. ಬಾಬಾ ಪನ್ಪೇರು ಎಂಚ ಕಲ್ಪದ ಸುರುಕು ಸಹಜ ರಾಜೋಗನು ಕಲ್ಪದೆ ಅವೇ ರೀತಿ ಕಲ್ಪವುದುಲ್ಲೆ ಓ ಮಾತ ಪಾತ್ರ ನಡಪುಂಡು ಕಲ್ಪ ಕಲ್ಪಲ ಅವೇ ನಡಪುಂಡು ಇಂದೆಟ್ಟು ವ್ಯತ್ಯಾಸ ಇರ ಸಾಧ್ಯಜ್ಜಿ ಕೂಡ ಕಲ್ಪ ಕಲ್ಪಲ ಈ ಪಾತ್ರ ನಡತೊಂದುಂಡು. ಬಾಬಾ ತೆರಿಪವೇರು ನಿಕ್ಲೆಗ್ ರಹಸ್ಯಯುಕ್ತವಾಯಿನ ಪಾತೆರನು ತೆರಿಪವೆ ಕಡೇಟು ಎಂಚಿನಾಪುಂಡೋ ಕೂಡ ಕಡೇಟು ತೆರಿಪವೆ ಇತ್ತೆ ಮಾತಲ ಪನೋಡು ಪಂದು ಈ ಪಿರ ತಿರುಗದು ಪೋದು ಬುಡೋಡು ಕಡೆ ಮುಟ್ಟಲ ಹೊಸ ವಿಚಾರನು ಪನೊಂದೇ ಉಪ್ಪೆ. ಎಂಕುಲು ಗೀತೆದ ಮಹಿಮೆಯನ್ನು ಮಸ್ತ್ ಮಲ್ಪ ಅಂಡ ಆ ಗೀತೆ ಅತ್ತನ ಮಹಾಭಾರತಡು ಹಿಂಸಕ ಯುದ್ಧ ಅತ್ತನ ಹಿಂಸಕವಾಯಿನ ಲಡೆಯನ್ನು ತೊಜ್ಪದೇರು. ಇತ್ತೆ ಲಡೆಯಂತೂ ಇಜ್ಜಿ ನಿಖಲ್ನಂತೂ ಯೋಗ ಬಳತ ಪಾತೆರಾದುಂಡು. ಅಹಿಂಸೆ ಅರ್ಥನು ಏರ್ಲ ತಿರಿಯೊಂದಿಜೇರು. ಕೇವಲ ಸ್ತ್ರೀನು ನರಕದ ದ್ವಾರ ಪಂದು ಬಿಡ್ತೇರು. ವಾಸ್ತವಿಕವಾದ ರಡ್ಡು ಚಲ್ಲ ಸಹ ನರಕದ ದ್ವಾರ ಆದುಲ್ಲೇರು. ಇತ್ತೆ ಕೂಡ ಅಕ್ಲೆಗ್ ಸ್ವರ್ಗದ ದ್ವಾರ ಅದು ಏರು ಮಲ್ಪೇರು. ಅವು ಭಗವಂತನೇ ಶಕ್ತಿ ಆದುಂಡು. ಈ ಗೀತೆನು ಬಾಬನೇ ಮಲ್ಪದೇರು. ಮಲ್ಪವನೆಟ್ಟು ಕೆಲವರು ಸರಿಯಾದ ಮಲ್ತದೇರು, ಕೆಲವರು ತಪ್ಪು ಮಲ್ತದೇರು. ಮಾತೆಲ್ಲ ಬೆರಕೆ ಮಲ್ತು ಬಿಡ್ತೇರು. ರಾತ್ರಿದ ಪ್ರಯಾಣಿಕನೇ ಸುಸ್ತ వచ్చి ಈ ರೀತಿ ಗೀತೆಯನ್ನು ಯಾನು ಮಲ್ತದೆ ಐದವರ ಮುಲ್ಪದ ಪಾತೆರೊಳೆ ಬೇತೆಯಾದುಂಡು ಗೋಶಾಲೆಲ್ಲ ಉಂಡು ವನವಾಸಲ ಸಹ ಉಂಡು ಅಂಡ ಅರ್ಥನು ತೆರಿಯೊಂದಿಜೇರು. ಎಂಕುಲು ಏರೆನಾಂಡಲ ಗಿಡತುದನೆ ಕರಾಚಿಗ್ ಬತ್ತು ಬುಡ್ಲೆ ಪಂದು ಎರೆಗಾಂಡಲ ಪಂತೆನೆ ಕೇನ್ಲೆ ಈ ಶಕ್ತಿಯರನು ಇಂದು ಡ್ರಾಮೋಡು ಪಾತ್ರ ಎತ್ತನು ಏರ್ನ ಮಿತ್ತ ಅತ್ಯಾಚಾರ ಅಂಡೋ ಅಕುಲು ಬಲ್ತು ಬತ್ತೇರು. ಐದವರ ಸರಿ ಓವು ಪನ್ಪುನೇನು ಬಾಬಾ ಪನ್ಪೇರು. ಶಾಸ್ತ್ರೋಡು ಇಂಚಿನ ಬರೆತೇರು ಅವು ಭಕ್ತಿ ಮಾರ್ಗವಾದುಂಡು. ಐದು ಎನ್ನ ಜೊತೆ ಮಿಲನ ಮಲ್ಪರೆ ಸಾಧ್ಯ ಇಜ್ಜಿ ಎನ್ನ ಕೈತಲ್ ಬರ್ರೆ ಸಾಧ್ಯ ಇಜ್ಜಿ ಯಾನು ಮಾರ್ಗದರ್ಶಕ ಅದು ಇದೆಗ್ ಬರೋಡಾಪುಂಡು. ಗೃಹಸ್ಥಿ ಆವಂದಿನ ಕಲ ಶರೀರನು ದಯಗ್ ದೇತೊಂದಿಜ ಬಂದು ಕೇನ್ವಿರು. ಅರೆ ಯಾನಂತೂ ಗೃಹಸ್ಥಿನ ಶರೀರೊಡೆ ಬತ್ತದ ಅಕ್ಲೆಗ್ ಜ್ಞಾನನು ಕೊರೋಡು ಅಕ್ಲನವೇ 84 ಜನ್ಮದ ಬಗ್ಗೆ ಪನ್ಪೆ. ಐದವರ ಏತೊಂಜಿ ಗುಹ್ಯ ವಿಚಾರ ಆದುಂಡು. ಇಂದು ಹೊಸ ಧರ್ಮಗಾದು ಹೊಸ ಪಾತೆರಾದುಂಡು. ಜ್ಞಾನಲ ಸಹ ಹೊಸತಾದುಂಡು. ಬಾಬಾ ಪನ್ಪೇರು ಕಲ್ಪ ಕಲ್ಪಲ ಯಾನಿ ಜ್ಞಾನನು ಪನ್ಪೆ ಬೇತೆ ಏರ್ಲ ಸಹ ಯಾನು ಕಲ್ಪ ಕಲ್ಪಡು ಧರ್ಮ ಸ್ಥಾಪನೆ ಮಲ್ಪೆರೆ ಬರ್ಪೆ ಪನ್ಪುಜಿರು. ಲಕ್ಷ್ಮೀನಾರಾಯಣ ರಡ್ಜನ್ಲ ಸಹ ಎಂಕುಲು ಕೂಡ ರಾಜ್ಯಪಾರ ಮಲ್ಪೆರೆ ಬೈದ ಪನ್ಪುಜಿರು. ಅಲ್ಪೆ ಜ್ಞಾನನೇ ಪ್ರಾಯಲೋಪಾದುಂಡು. ಮಸ್ತ್ ಶಾಸ್ತ್ರಗಳಂತೂ 5 ಬೊಕ್ಕ ಮಲ್ಪೊಡಾಂಡು. ಎಂಕುಲು ಬ್ರಾಹ್ಮಣರಿಗೆ ಗೀತೆ ಒಂಜೆ ಉಂಡು ಧರ್ಮಲ್ಲ ಸಹ ಸ್ಥಾಪನೆ ಮಲ್ಪೆ ಅಂಚನೆ ಮಾತೆನ ಸದ್ಗತಿನ ಮಲ್ಪೆ ರಡ್ಡು ಕೆಲಸ ಆಡತ್ತೆ. ಇತ್ತೆ ಯಾನು ಓವು ಪನ್ಪೆನೋ ಅವು ಸರಿಯೇ ಅತ್ತು ಅಕಲ್ನವು ಸರಿಯೇ ಪನ್ಪುನೇನು ನಿಕುಲು ತೆರಿಯೊಂದಾರು. ಯಾನು ಏರು ಯಾನು ಸತ್ಯವಾದುಲ್ಲೆ ಯಾನು ಒವ್ವೆ ವೇದ ಶಾಸ್ತ್ರನು ಪನ್ಪುಜಿ ಭಲೆ ಮೊಕಲು ಮಸ್ತ್ ಓದುದೇರು ಅಂಡ ಬೇರು ಪನ್ಪೇರ್ದಾನೆ. ಇಂದು ಅಂತೂ ಶಿವಬಾಬಾ ಹೊಸ ವಿಚಾರನು ತೆರಿಪವೇರು. ಆರು ಅಶರೀರಿಯಾದುಲ್ಲೇರು ಕೇವಲ ಈ ಮುರುಳಿನ ಪನ್ಪುನ ಕೆಲಸನು ಮಲ್ಪೆರೆ ಬರ್ಪೇರು. ಆಹಾರ ಪಾನೀಯನ್ನು ಸ್ವೀಕಾರ ಮಲ್ಪೆರೆ ಬರ್ಪುಜಿರಿ ಯಾನ್ ಬರ್ಪುನನೆ ನಿಕುಲು ಜೋಕ್ಲೆಗು ಕೂಡ ರಾಜಧಾನಿಯನ್ನು ಕೊರ್ರೆ ಸ್ವಾದುನು ಬೆರ್ನ ಆತ್ಮ ದೆತನುಂಡು ಬ್ರಹ್ಮನಾತ್ಮ ಪ್ರತಿಯೊರ್ನ ಧರ್ಮಲ ಬೇತೆಯಾದುಂಡು. ಅಕುಲು ತಮ್ಮ ಧರ್ಮ ಶಾಸ್ತ್ರನು ಓದೊಡು ಮುಲ್ಪ ಮಸ್ತ್ ಶಾಸ್ತ್ರನು ಓದೊಂದು ಉಪ್ಪೇರು ಎಂಚಿನಲ ಸಾರ ಇಜ್ಜಿ ಏತು ಓದುವೆರು ಜಗತ್ತು ನಿಸ್ಸಾರ ಆವಂದು ಪೋಪುಂಡು. ತಮೋ ಪ್ರಧಾನ ಆವಡಾಪುಂಡು. ಸುರುಸುರುಕು ಸೃಷ್ಟಿಡು ನಿಕುಲು ಬೈದರು. ನಿಕುಲು ಬ್ರಾಹ್ಮಣರು ಮಾತಾಪಿತೆರದು ಜನ್ಮನು ಪಡೆತರು. ಆ ಕಡೆ ಅಸುರಿ ಕುಟುಂಬ ಉಂಡು ಮುಲ್ಪ ಈಶ್ವರ್ಯ ಕುಟುಂಬ ಕೂಡಪೋದು ದೈವಿ ಜಕೆಂಡು ಪಡೆಪರು. ಸ್ವರ್ಗದ ಮಾಲೀಕಾಪರು ಮಾತಾಪಿತರ್ನ ಮತ ತಲೆಕ ನಡಪರು ಪನ್ನಗ ಸ್ವರ್ಗದ ಅಪಾರ ಸುಖ ಸಂಪತ್ತು ದಿಕ್ಕುಂಡು. ಬಾಕಿ ರುದ್ರಜ್ಞಾನ ಯಜ್ಞೋಡು ವಿಘ್ನ ಅಂತೂ ಖಂಡಿತ ಬೂರುಂಡು.
ಬಾಬಾ ತಿರುಪೇರು ಜೋಕ್ಲೆ ವಿಕಾರದ ಮಿತ್ತು ವಿಜಯ್ ಆಪನಿರ್ದವರನೇ ನಿಕುಲು ಜಗತ್ ಜೀತಾಯರೆ ಸಾಧ್ಯ ಮದುವೆ ಮಲ್ತೊನಂದೆತ್ತಂಡ ನಿಶಕ್ತಾಪರು ಬಂದತ್ತು ಸನ್ಯಾಸುಲು ಪವಿತ್ರ ಪೇರು ಕೂಡ ಹಾಕಲು ಈ ತೊಂಜಿ ದಪ್ಪಾದ ಆರೋಗ್ಯವಾದ ಪೇರು ಮುಲ್ಪಂತು ಮೆದುಳುದ ಕೆಲಸವಾದುಂಡು ಶ್ರಮ ಉಂಡು ದತೀಚಿ ಋಷಿನ ಉದಾಹರಣೆ ಉಂಡತೆ ಸನ್ಯಾಸಿಲೆಗಂತೂ ಮಸ್ತ್ ಸಂಪತ್ತು ತಿಕ್ಕೊಂಡು ಬಾಬಾ ಸ್ವಯಂ ಮಸ್ತ್ ಪುಷ್ಟಿದಾಯಕ ಆಹಾರ ತಿನ್ಪವೇರು ಮುಲ್ಪ ಮಸ್ತ್ ಪತ್ತೆ ಉಪ್ಪೊಡಾಪುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದ ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಜ್ಞಾನದ ಎಡ್ಡೆ ಧಾರಣೆಗಾದ ಪವಿತ್ರತೆದ ಬ್ರತನು ತನ್ನಾದ ಸಂತಾದ ಮಲ್ತೊನಡಾಪನು ಅಂತ್ಯ ಕಾಲವಾದುಂಡು ಐನಿರ್ದವರ ಊರಿ ಬಾಬನ ವಿನಃ ಬೇತೆ ಏರ್ನನೆ ನೆನಪು ಬರ್ರೆ ಬಲ್ಲಿ ಈ ರೀತಿಯ ಅಭ್ಯಾಸ ಮಲ್ಪೋಡು. ರಡ್ ದದೀಚಿ ಋಷಿನ ಅಂಚ ಸೇವೆ ಮಲ್ತೊಂದು ವಿಕಾರದ ಮಿತ್ತು ವಿಜಯ ಪ್ರಾಪ್ತಿ ಮಲ್ತೊಂದು ಜಗಜ್ಜೀತಾವಡು ವರದಾನ ಸಮಯದ ತೀವ್ರತೆದ ಪ್ರಮಾಣ ಸರ್ವ ಪ್ರಾಪ್ತಿರ್ದು ಸಂಪನ್ನ ಆದಿತ್ತದು ಮಾಯಜೀತ ಆಪುನಂಚಿನ ತೀವ್ರ ಪುರುಷಾರ್ಥಿ ಭವ ಬಾಪ್ತಾದ ಇಂಚಿನ ಮಾತ ಪ್ರಾಪ್ತಿನು ಮಲ್ಪದಿರು ಆ ಮಾತ ಪ್ರಾಪ್ತಿನ ಸ್ವಯಂಡು ಜಮ ಮಲ್ತೊಂದು ಸಂಪನ್ನಾಲೆ ಒವ್ವೆ ಕೊರತೆ ಉಪ್ಪೆರೆ ಬಲ್ಲಿ ಒಲ್ಪ ಸಂಪನ್ನತೆಡು ಕೊರತೆ ಉಂಡು ಅಲ್ಪ ಮಾಯೆ ಅಲುಗಾಡಿಸೌಂಡು ಮಾಯ ಜೀತಾಯರೆ ಸಹಜ ಸಾಧನವಾದುಂಡು ಸದಾ ಪ್ರಾಪ್ತಿರ್ದು ಸಂಪನ್ನಾದುಪ್ಪುನಿ ಒವ್ವೆ ಒಂಜಿ ಪ್ರಾಪ್ತಿರ್ದು ವಂಚಿತ ಒಡ್ಚಿ ಸರ್ವ ಪ್ರಾಪ್ತಿಲ್ಲ ಪಡು ಸಮಯದ ತೀವ್ರತೆದ ಪ್ರಮಾಣ ಒವ್ವೆ ಸಮಯದ ಇಂಚಿನ ಆಯರೆ ಸಾಧ್ಯ ಆಯ್ನಿರ್ದವರ ತೀವ್ರ ಪುರುಷಾರ್ಥಿಯಾದ ಇತ್ಯರ್ದೆ ಸಂಪನ್ನಾಲೆ ಇನ್ನಿಜ್ಜಂದೆತ್ತಂಡ ನನಯ ಪೊಗಲ ಹೆಜ್ಜಿ. ಸ್ಲೋಗನ್ ಸತ್ಯತೆ ಬೊಕ್ಕ ನಿರ್ಭಯತೆದ ಶಕ್ತಿ ಜೊತೆಟು ಪುನಗ ಒವ್ವೆ ಕಾರಣ ಪಂದಯರೆ ಸಾಧ್ಯ. ಅಚ್ಚ ಓಂ ಶಾಂತಿ.